ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಈ ಚಾನಲ್ ಏನು ಸಬ್ಸ್ಕ್ರೈಬ್ ಮಾಡಿ ಜರಾ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ಇಂಕ್ಲೂಡಿಂಗ್ ದಕ್ಕೆ ಪೋಜಿತ್ತ ಅಷ್ಟೇ ದಕ್ಕೆದ್ದು ಮೀನ ಮಾರ್ಕೆಟ್ ಪೋಜಿತ್ತ ಆಯ್ತಾ ಕ್ಲಿಪ್ ಪಾಡೆ ತೂರಿ ಪೋಜಿತ್ತ ಅಲ್ಪ ಎಂಕುಲು ಮರುವೈ ಬುಕ್ಕ ಭೂತಾಯಿ ಬುಕ್ಕ ಅದು ಮದಿಮಲ್ ಕಂತ ಸೊ ಐಟಿನಿ ಮರುವೈ ಕಜಿಕ್ ಮಲ್ತಂದಿಲ್ಲ. ಸೊ ದಕ್ಕಿಂದು ಸಂತೆ ಮಾಡಿ ದಕ್ಕೆ ಬರ್ತೀನಿ ಕರ್ದಿಂಚಿ ಫಿಶ್ ಮಾರ್ಕೆಟ್ ಹೋತಿನ ಈಗ ವ್ಲಾಗ್ ಉಂಡತೆ ಕರ್ದೇಜಿ ನಾವಿಂತ ಪಾಡ್ವೆ ತೂಲಿ ಮೀನಿಯರೆ ನಮ್ಮಿರಿಗೆ ಮರುವೈ ಇಷ್ಟ ಏಜಿಗಿರ್ನೋದಿಗೆ ಅಲ್ಲೇ ಮರುವೈ ಎಟ್ಟಿ ಕೊಡದೆ ಹೆಂಗೆ ಉಂಟು ಬಂಗುಡೆ ಏತು ಎಂಚ ಏನಂತ ಅಲ್ಲಿ ಮುಳ್ತುಲಿ ಪಪ್ಪ ದೊಡ್ಡ ಬಂಗುಡೆ ಅದಮ್ಮ ದೊಡ್ಡ ಬಂಗುಡೆ ಓ ತೇಡತ್ತು ತೇಡನಾ ತೇಡೆ ಅಲ್ಲಿ ತೇಡೆಗೆ ಹಾಂ ಎಟ್ಟಿದಲ್ಲಿ ಎಟ್ಟಿ ಏನು ಕೊಲತ್ತಾರ ಪಕ್ಕ ಬೊಳಿಂಜಿರ್ ಬಂಡವ್ವ ಅವು ಬೊಳಿಂಜಿರ ಇದು ಎಟ್ಟಿ ಅಲ್ಲ ನಂಗೆ ನಮ್ಮ ನಂಗೆ ನನ್ನ ಫೇವ್ರೇಟ್ ನಂಗೆ ಮೂತೆ ಬರ್ಚಿ ಅವು ಯಮ್ಮ ಡಿಸ್ಕೋ ಪೂರ ಈತೆ ವಿಜಯನೇ ತೆಗೆದುಕೋ ಇದು ಬದಿಮಾಲ ಡಿಸ್ಕೋನಾ ಡಿಸ್ಕೊಳಿಸು ಬದಿಮಾಲ್ ಮ್ಯಾನ್ ಎದಕ್ಕೆ ಕೆಜಿಗ ಓಕೆ ಬಂಜಿಕ ನಿಂತಿಲ್ಲ ಇದು ಹಾಕ್ಬೋದು ಇಂಥ ಸೆಟ್ ಸಿಕ್ಕಿಲ್ಲ ಮುರಿಗೆಲ್ಲ ಬುದ್ದಾಗಿತ್ತು ಕಾಲ ಆವಲ್ಲಿ ಹೈತಲ್ಲ ಹೈದ್ರ ಬೂತಾಯಿದ ಮಂಡಲ ಒಟ್ಟಿಗೆ ಕಚೇರಿ ಒಕ್ಕಾಡಲ್ಲಿ ಅಲ್ಲ ಪಾಠ ರೆಡಿ ಆಯ್ತು ಅಮ್ಮ ಇದೆ ಕಚ್ಚೆ ಕೊಡ್ತೀನಿ మీరు మళ్ళీ చాలు గొప్ప ఇంక రెండు ఎక్స్ట్రా పడలే ಅರ್ಧ ಒಪ್ಪದು ಬುತ್ತಾಯಿ ಅರ್ಧ ಎಂಜಿಗೆ ಮಾತ್ರ ಬುತ್ತಾಯಿ ಅರ್ಧ ಯಾವ ಎತ್ತಿಗೆ ಮಾಡಲ ಅಲ್ಲ ಮಾಡಲಿ ಇದಿಗೋ ಏಕೆ ಇದು ಮೀನು ಇದು ಇದು ಮೀನು 6 ಕೆಜಿಗೆ ಇದು ಮೀನು ಕೊಟ್ಟೆ ಅಲ್ಲ ರೆಂಕಿಂದ ಎಕ್ಸ್ಟ್ರಾ ಬಡೀರಿ ಹಾಂ ಮೀನಾ ನೀನು ಕೊಡ್ಸಿ ಮನ್ಪ ಕೂಡ ಮಂದು ಪೂರ ಕೊಡ್ತಾ ಮಲ್ಲೆಜ್ಜಿ ಅವು ಇನಿಕತ್ತು ಇನಿಕುಂಡು
ಅದೇ ಥ್ಯಾಂಕ್ ಯು ಅದೇ ಅವು ಮುಟ್ಟ ಸೇರ್ದು ಬಣ್ಣ ಅದೇ ಎತ್ತಿ ಬಣ್ಣ ಬರ್ಬಾ ಬಾಯ್ ಬಾಯ್ ಈತ ಮೀನು ಅಂತ ಏರು ಮತ್ತೆ ಮಲ್ಲಿ ಫ್ರೈ ಮಾಡಿ ಬರಾಗುತ್ತಾ ಹಾಂ ಅಂತ ಯಾ ಭಾಗ್ಯಮ್ಮ ಇದು ಬಗ್ಗೆ ಈ ತೀರಿಗಲ್ಲಿ ಎಟ್ಟಿಬಿರ ಅಲ್ಲ ಏನೇ ಅಂಚೆ ನೀರು ಮುಳ್ಳೆ ಬುಲ್ಲೆ ಪೂರ ಮಿಲ್ಲ ಬೋಡಿಗೆ ಮರವ ಎಲ್ಲಿ ಉಂಟಲ್ಲ ಅಲ್ಲೇ ರಾತ್ರಿ ದೂರಡ್ಲಲ್ಲಿ ಎತ್ತೊಂದಿಲ್ಲ ಪಾಪ ಅರ್ಧ ಕಲ್ಲು ಎತ್ತಿ ಟ್ರೈ ಮಾಡ್ಬಾರ ಅಂಚೆ ಫ್ರಿಜ್ಜಿಗೆ ಬಂದಿಲ್ಲ ಇಂಚಿ ಎದ್ದು ದಿನ ಜಾಸ್ತಿ ಬಣ್ಣ ಒಂದಿರಡ್ಡ ಅರ್ಬೇತೆ ಮಾಡಿ ಎಂಕ ಮೆರ್ನ ಬಾಲಿದ್ದೆ ಮೆರ್ನ ಬಾಲಿ ಅರೆ ಅದು ಕೊಡ್ಸ ಎಷ್ಟು ರೂಪಾಯಿ ಇರ್ಬೋದಾ ಅಲ್ಲೇ ಒಂಜಿ ಬಂದಾರ ಮೂಜಿ ಮಾಡಿರಲ್ಲ ನೆರ್ಪಿನಿ ಮರವೈದು ತಿಂದಿದ್ದೀರಿ ದಿನ ಪೂಜಾ ಅಲ್ಲೇ ಮೀನು ನಮ್ಮೆರ ನೆನಪಿದಿಲ್ಲ ಬಟ್ ನಮ್ಮ ಜಾಸ್ತಿ ಬರ್ತದೆ ಅವು ಏಕೆ ಎತ್ತೀನಿ ನಾನು ಯೂಟ್ಯೂಬ್ ಬರ್ಪಣ್ ತೂಲಿ ಮಾತೆಲ್ಲ ಈಡೆಗೆ ಬಲ್ಲಿ ಮೇರೆ ಜಿಂಜ ಕೊರ್ಪೇರು ಮರುವೈ ಅದೇ ಕೊರ್ಪು ಜರಿ ಇದು ಕೊರ್ಪೇರು ಬರ್ಪಾ ಥ್ಯಾಂಕ್ಸ್ ಅವೇ ಖಾಲಿ ಒಂಜಿ ಮರುವೈಗೆ ಬತ್ತಿ ತುಲಿ ಇದೆ ಒಂಜಿ ಈತ್ ಮಲ್ಲ ಕಣ್ ತಿಂತುಲೆ ಇದು ಮೀನು ಮೀನು ಮದಿ ಮಲಕ ಓಕ ಮದಿ ಮೈ ಬೂತೆ ಮರುವೈ ಆಡಿ ಎಟ್ಟಿ ಮಣ್ಣು ಕೂಡ ಎಟ್ಟಿ ಪೊಡಿ ಏದು ಗೊತ್ತಿನ ಎಟ್ಟಿ ಅವ್ರು ಆಜುರುದು ಬಂದಿರಾ ಎಟ್ಟಿ ಆ ಸೆಟ್ಟಿಗ ಎಟ್ಟಿಗೆ ಎತ್ತಪ್ಪ ಈ ಕೆಜಿಗೆ ಮುಟ್ಪೇತು ಬನ್ನಿ ನಾಲ್ಕು ದಿಕ್ಕ ಕೊಟ್ಟು ಕಂಡಿರ ಪಣ್ಣತಾರೆ ಪೊನ್ನಾಗ ತೆಮ್ಮ 4 ರೂಪಾಯಿ ಕೊಟ್ಟು ಈರೆ ಪನ್ನ ತಿರಿಡ 4 ರೂಪಾಯಿ ಕೊಡ್ತೇರಿಗೆ ಅತಿ ಈತೇನೆ ತಿನ್ನ ನಾವು ಅವಳು ನಂಗೆ ತೀರತ್ತ ನಮ್ಮ ನನ್ನಪ್ಪಯ್ಯ ಪೋಯ್ ಅಲ್ಲಿ ಕೂಡ ಎಟ್ಟಿಗೆ ಪ್ಲಾನ್ ಪಾಡೊಂದುಲ್ಲೆ ಮಕ್ಳಿಗೆ ಮರುವ ಈ ಮೀಟಿಂಗ್ ಮದಿಮಾಲೆ ಬೊಕ್ಕ ಕೂಡ ನಿನ್ನಮ್ಮ ಭೂತಾಯಿ ಕೂಡ ಎಟ್ಟಿಗೆ ಪ್ಲಾನ್ ಆಡೊಂದುಲ್ಲೆ ಇಂಚಿನ ಏತ್ ದಿನ ದೀಪಿನ ಬೊಕ್ಕ ಉಪ್ಪುನ್ ಮೂಜೆ ಜನ ನನ್ನೂರ ಗೊತ್ತೊಂದು ನನ್ನೂರ ಬರ್ಕ ಇವರು ನೆಕ್ಸ್ಟ್ ಸಂಡೇ ಬರ್ಕ ನೆಕ್ಸ್ಟ್ ಸಂಡೇ ಬರ್ಕ ಅಡ ಪಂಡ ನೀನು ಆರ್ಡರ್ ತಗೊಂಡು ತೀರತ್ತ ನಮ್ಮ ಕೊಡ್ಲದ ತಕೊಂಡು ತಕ್ಕೆತ್ತು ಸಾರಿ ಮಾರ್ಕೆಟ್ ಮೀನ ಮಾರ್ಕೆಟ್ ನಮ್ಮ ಓಲ್ ಪೊಂಡಲ್ಲ ಮುಲ್ಪೊಂಜಿ ಬತ್ತಿಲ್ಲ ಮಾರ್ಕೆಟ್ಗೆ ಬತ್ತಿಲ್ಲ ಪೂರ ಮಾತಿರ್ಲ ಅಕ್ಕಳು ಒಂಜಿ ನಮ್ಮ ಗುರ್ತು ತಕ್ಲತ್ತು ನಮ್ಮ ಸಂಬಂಧ ತಕ್ಲತ್ತು ಒಂಜಿ ಬಾಲೆ ಒಂಜಿ ಅಪ್ಪೆ ಅಂಚ ಬಂದ್ಪೇರು ಅವು ಒಂಜಿ ಕೇನಕ ನಂಜ ಕಲ ಕೈ ಮೀನು ತಂದ ಬಂದ ಅವು
ನಮ್ಮ ಕುಡ್ನಾಡು ಅಂಚನೆ ಏಕೆ ಮನ್ಪಿ ನಮ್ಮ ಪುಟ್ಟುಂಡ ತುಳುನಾಡು ಪುಟ್ಟುಡು ಹೋಟೆಲಿಗೆ ಹೋಗ್ತೇವೆ ಹೋಟೆಲ್ ಅನ್ಪೇರು ದನಿ ಬನ್ಪೇರು ಅಕ್ಕ ನಮ್ಮ ದನಿ ಅನ್ಪೇರು ದನಿ ಅನ್ಪ ಮತ್ತೆ ಇಟ್ಟುಕೊಂಡು నాకు ಬಾಲ್ಯ ಬನ್ಪೆ ನಮ್ಮ ಅಮ್ಮ ಅನ್ಪ ಆ ಒಂಜಿ ವರ್ಡ್ ಅವೇ ಪನ್ನತ್ತೆ ನಮ್ಮ ಪಂಚವರ್ಣದ ಕಲೆ ಕಾರ್ಣಿಕದ ಪಂಚೋಲಿ ಮಣ್ಣ ನಮ್ಮ ಐತು ಅಂಚನಿಕಲ್ ದಕ್ಕೆ ಸಾರಿ ದಕ್ಕೆಂದು ಬರ್ಪಿನ್ ಮಾರೆ ಮೈಯಿಂದ ಮಾರ್ಕೆಟ್ ತೀರ ನಮ್ಮ ಹೊರ ದಕ್ಕೆಗೆ ಪೋಯವೆ ಹೆಂಗು ಗೊತ್ತಾ ಯಾಪ ಅವರಲ್ಲಿ ನನಗೆ ದಕ್ಕೆ ದಕ್ಕೆ ಪೋಯಿ ಹೊರ ಸೊ ಇನ್ನು ಮೀನ ಮಾರ್ಕೆಟ್ ಪೋಯದ ಒಂಜಿ ಮಿನಿ ಬ್ಲಾಗ್ ಕಾಂಡೆ ಬೇಕು ಪೋಯಿ ನೆಕ್ಸ್ಟ್ ಟೈಮ್ ದಕ್ಕೆ ಪೋಪ ಅದು ಇನಿ ಮೀನ ಮಾರ್ಕೆಟ್ ಪೋಯಿನಿ ಸೊ ವೆಂಚೆ ಎತ್ತುಂಡು ನಮ್ಮ ಮೀನ ಮಾರ್ಕೆಟ್ ತೀರ ತೆನಿಕುಲವರ ಪೋಲಿ ಬಾಯ್ ಬಾಯ್ ಮಾರ್ಕೆಟ್ ಪೋಯಿನ ಇತ್ತೆ ನಮ್ಮ ಆಯ್ತ ಮರುವೈದ ಕಜಿಪ್ ಮಲ್ಪುಗ ಮಲ್ಪುನ ಪೊಪ್ಪ ಆರು ಮಲ್ಪಿ ರೆಡ್ಡೆ ಮಲ್ಪಿ ಕಜಿಪ್ಪು ಮರುವೈ ಸುಕ್ಕನ ಮರುವೈ ಸುಕ್ಕ ಸೊ ಐಕ್ ಬೋಡ ಎತ್ತಿನ ಇಂಚಿನ ಇಂಗ್ರೀಡಿಯೆಂಟ್ಸ್ ಎತ್ತಿತ್ತ ಮೇರ್ ಮಲ್ಪುನ ಕಜಿಪ್ಪಿನಿ ಜಾಸ್ತಿ ಯಾರೇ ಮಲ್ಪುನಿ ಇಲ್ಲ ಅಮ್ಮರ ಅಮ್ಮರ್ ಜಾಸ್ತಿ ಯಾರೇ ಅನ್ಪುನ್ ಬಕ ಅಮ್ಮರ್ ದೆಡ್ಡೆ ಆಪುನ್ ಮೇರ್ನ ಕಜಿಪ್ಪು ಓ ಎಡ್ಡೆ ಆಪುಂಡು ಬನ್ನಿ ರೆಡಿ ಮಲ್ತು ದೀತಿಂಡು ಇಮಿಡಿ ಫ್ರೈಕ್ ಇಂಕುಲು ಪಂಡ ಐತನ ರೆಸಿಪಿ ದನ ಇಂಕುಲು ಮಲ್ಪುಜ ಅದು ಮಲ್ಪು ಪಪ್ಪನ ಸ್ಟೈಲ್ ಮಲ್ಪುನ ಅರೆಗ್ ಪಂಡ ಆ ಇಂಚ ಸ್ಪೆಷಲ್ ಮಲ್ಪೇರ್ ಬಂದ ಅರೆಗೆ ಗೊತ್ತಿಜ್ಜಿ ಅದೇ ಕುಡರ ಮಲ್ಪರ ಪಂಡ ನಂಗೆ ಗೊತ್ತಿಜ್ಜಿ ಅಂಚ ಇತ್ತೆ ಎರಡು ಮೂರು ಬೆಳ್ಳುಳ್ಳಿ ಅಂತೂ ಇಂತೂ ಶೋಕಾಪುನಿಗೆ ಪನ್ಪೇರಿ ಈಗ ವೆಂಚಿನ ಮಿಕ್ಸ್ ಬರಬಾರ್ದು ಮಲ್ಪುಡು ಲಾಸ್ಟಿಗೆ ಎಡ್ಡೆ ಹಾಕೊಂಡು ತಿರೋರಕ್ಕೆ ಎಡ್ಡರೆ ರೆಸಿಪಿ ಬರ್ಬಿಡಿ ಅಂಚ ಅರ್ನ ಸ್ಪೆಷಲ್ ತೂಕಾನ ಮಾರ ಇಂಚ ಮಲ್ಪೇರ್ ಬಂದು ಮಲ್ಪೋಲಿ ಮಲ್ಪೆರೆ ಪಂಡೇಡ ಆಡೆ ಬುರ್ಚಿ ಕುಡಲ ಮಲ್ಪವೇರು ಕೊಡ್ತೇವೆ ನೆಟ್ಟೊಂಜಿ ಏತು ನಿನುವುದುಂಡ ಜಾಸ್ತಿ ನೂದು ಜಾಸ್ತಿ ಉಂಡು ಉತ್ತೈವೆ ಮಿನಿಪ್ಪು ಕೊತ್ತಿಜಿ ಕುಲು ಇಂತಿದ್ದು ಜಾ ಅಂಚ ಇತ್ತೆ ನೇನಿತ್ತೆ ಕಜಿ ಮನ್ಪೆರೆ ಸೂರ್ಯ ಈಗ ಸೂರ್ಯ ಬೇರೆ ಅಡ್ವರ್ಟೈಸ್ಮೆಂಟ್ ಇದೆ ಪಪ್ಪನ ಕೊಕೊನೈಟ್ ಆಯಿಲ್ ಹೋ ಸೂರ್ಯ ಸೂರ್ಯ ಶಿವಮ್ಮ ಸೂರ್ಯ ನಾವು ಕೋಕೋನಟ್ ಆಯಿಲ್ ಬಳಸುವುದು ಶಿವಂ ಅದರಲ್ಲಿ ಸ್ವಲ್ಪ ಇರೋದು ಮತ್ತೆ ಸೂರ್ಯ ಬಳಸುವುದು ಎರಡು ಶಿವಂ ಸೂರ್ಯ ಮಿಕ್ಸ್ ಮಾಡ್ಕೊಂಡು ಎಣ್ಣೆ ಬಾಟಲ್ಲ ಸುರುಕು ಇದು ಇತ್ತೆ ಇದ್ದಾದುಂಡು ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಬೆಳ್ಳುಳ್ಳಿ ಜೀರಿಗೆ ಬರೋ ಡಬ್ಬೆ ಉಂಡು ತುಪ್ಪ ಅವಿನ ಬಾಡುತ್ತೆ ಇತ್ತೆ ಏಂಗಳು ಫಸ್ಟಿಗೆ ಎಣ್ಣೆ ಪಾಡುವ ಇದು ಬೊಕ್ಕ ತೂಲಿ ಇಲ್ಲಿ ಬಂಡೆ ಟ್ರೈ ಕೊಡಿದ್ದಿ ಇದು ವಿಡಿಯೋದಿಯಾರೆ ಸೊ ಮೂಲೆ ಮತ್ತೆ ಎಣ್ಣೆ ಪಾಡುವುದಿಲ್ಲ ಶಿವಂ ಎಣ್ಣೆ ಕೊಕೊನಟ್ ಬೊಕ್ಕ ಆಯಿಲ್ ಇದಕ್ಕೆ ತೆಂಗಿನ ತುರಿ ಅಂತ ಹೇಳ್ತಾರೆ ಕನ್ನಡದಲ್ಲಿ ತುರಿಯಾಗಿ ಹಾಕ್ತೇನೆ ಸ್ವಲ್ಪ ಅರಸಿನ ಹುಡಿ ಹಾಕ್ಬೇಕು ಇದು ತುಳು ಚಾನಲ್ ಇದು ಕನ್ನಡ ತುಳುಟು ಮಂಜಲ್ ಸ್ವಲ್ಪ ಬೆಳ್ಳುಳ್ಳಿ ಇದಕ್ಕೆ ಹಾಕ್ಬೇಕು ಇದು ಕನ್ನಡ ಸೊಪ್ಪು ಒಂದು ಪಾಡು ಬೇಸೊಪ್ಪು ಈ ಜನ ಚೂರು ಚೂರು ಜೀರಿಗೆ ಇಂಚ ಪಾಡು ಇಂದು ಸುಕ್ಕಾಗೆಲ್ಲ ಎಸ್ ಮಿಕ್ಸ್ ಮಾಡ್ತಾ ಇರ್ಬೇಕಾ ಪೆಪ್ಪರ್ ಪುಡಿ ನಿನ್ನೆ ಪೆಪ್ಪರ್ ಪೊಡಿ ಒಂದು ತಾರೈ ಪೊತ್ಪುನಾಗ ಒಂಚೂರು ಪಾಡ್ಲಿ ಮಿಕ್ಸ್ ಮಲ್ಪೋಡು ಅಮ್ಮ ಟೀ ನಮ್ಮ ಕಟ್ ಮಾಡ್ಕೊಂಡು ಅಂಚ ಬಂದೇನು ನಡ್ಚಿ ತಿನ್ನೇರ ಬರ್ಪಲ್ಲ ಮಕ್ಕಳು ಟೈಟಲ್ ಅವೇ ವರ್ಡ್ ಅಮ್ಮ ಟಿವಿ ತೂಪಿ ನಮ್ಮ ಕಟ್ಕೊಂಡು ಅಂತಲೇ ನಾಡು ಎಣ್ಣೆ ಬಿಡು ಇಂಚಿನ ಬಿಡು ಗರಂ ಮಸಾಲೆ ಪುಡಿ ಫ್ರಿಜ್ ಇಡ್ಪೋಡು ಶಿವಂ ಎಣ್ಣೆ ಥರದನ್ನೇ ನೀರುಳ್ಳಿ ಎಸ್ ಒಕ್ಕ ಎನ್ನ ಸ್ಟೈಲು ಗರ್ನ ಸ್ಟೈಲ್
ಬೆಳ್ಳುಳ್ಳಿ ಬಾಡಿ ಈಗಲೇ ಆಲ್ರೆಡಿ ಒಂಜಿ ಕಜಿ ಪುಂಡು ಹೌದೇ ಕನಾಂಗು ಇದು ಅರೆಗೆ ಇಷ್ಟ ಮರುವಾಯಿಡೆ ಉಂಟದ ವಾಯಾಪಿನ ಇಂಕಲೆ ಹೆಲ್ಪ್ ಮಲ್ಪುನ ಪಂತಿನ ಜನ ಮೂಲುಂಡಲೆ ರಸ್ಕ್ ಬಟಾರ್ ತಿನ್ಪಿನಿ ಅತ್ತಿ ಇದಕ್ಕೆ ಹೆಲ್ಪ್ ಮಲ್ಪ ಬಂದಿತ್ತಾರತಿ ಅವಸ್ಥೆನೆ ಮಾರೆ ಮೇರ್ನ ಹೆಲ್ಪ್ ಮಲ್ಪುನಾರು ಮೂಲು ಬಟಾರ್ ತಿನ್ಪಿನ್ ತುಲೆಗೆ ಮರಿ ದಾಸೆಮಿ ಬುಕ್ಕೆಂಚಿನೆ ಜೀರಿಗೆ ಇದು ಮುಂಚೆ ಪಾಡೀರಿ ಮೆಂತೆ ಚೂರು ಪಾಡೀರಿ ಮೆಣಸು ಪಾಡೋದು ತಿಂಕಲ್ಲ ಮೇಡಮ್ ಬತ್ತೀರಿ ಬಟಾರ್ ತಿಂದು ಹೆಲ್ಪರ್ ಹೆಲ್ಪ್ ಇದ್ದದ ಪೂರಲ್ಲ ತಿಂದು ಬತ್ತೀನಿ ಫಸ್ಟ್ ತಿನ್ನೋಡು ಬಂದಿ ಬೊಕ್ಕ ಬೇಲೆಂಡ್ ಅಂತ ತಿನ್ಬೋ ಓಕೆ ಎಣ್ಣೆ ಮತ್ತೆ ಸೂರ್ಯ ಎಣ್ಣೆ ಶುಂಠಿ ಈರುಳ್ಳಿ ಟೊಮ್ಯಾಟೊ ಅದರಲ್ಲಿ ಉಂಟು ಸ್ವಲ್ಪ ಚೂರು ಮೆರುವಾಯಿ ಗಾಯ ಅಂಕರ ಚತುರ ಸ್ವಲ್ಪ ನೀರು ಕರ್ದೀತಿ ನಮ್ಮರುವಾಯಿ ಬೇಯ್ದಿಡು ಇಲ್ಲೇ ಬಾಯಿ ಬಿಡ್ಲು ಹೇಳು ಬೇಡ ಎಸ್ 2 ಮಿನಿಟ್ಸ್ ನಿಮಿಷ ಅಂಡೆ ಮತ್ತೆ ಮಸಾಲ ಮಾಡುವಪ್ಪ ಕಡಮ್ಮ ಬ್ರೈನ್ ಒಂದಿನ ಕಡು ಕೂಡ ಬೇರೆ 2 ಮಿನಿಟ್ಸ್ ಆಗ 2 ಮಿನಿಟ್ಸ್ ಕೂಡ 2 ನಿಮಿಷ ಇವಾಗ ಅಂದು ಮಾಡುಂಡು ಕರಡಿ ಕರಡಿ ಆಡೆ ಉಂಟು ಮುಗಿತು ಎಂಡಿಂಗ್ ಮರುವಾಯ್ತು ಕರಡಿ ಆಂಡ್ ಅಲ್ಲಿ ಸೌಂಡ್ ಇಲ್ಲ ಮರುವಾಯ್ತ ಅಲ್ಲಿ ಇತ್ತ ಟೇಸ್ಟಿಗೆ ಏನು ಕಾಲ ಒಂದು ಹೆಲ್ಪರ್ ಪಿದ್ದ ಇಡರೆ ಕೊರ್ಕ ಎಂಚುಂಡು ಬಂದೆ ಕೊಪ್ಪ ಮಲ್ತಿನ ಕಜಿಪ್ಪು ತೆಂಗಲ ಟೇಸ್ಟ್ ಗಮ್ಮಗ ಎಂಚೊಂಡು ಪನುಡು ಅದೇ ಉಗಿ ಉಪ್ಪಿ ಎಂಚಾತುಂಡು ಇರ್ನ ಕಂಡನೆ ಮಲ್ತಿದ್ದೀನ ಫಸ್ಟ್ ಟೇಸ್ಟ್ ತೂಪೆ ಟೇಸ್ಟ್ ತೂದು ಎಡೆಂಡದ ಚೊಕದನ ನಮ್ಮ ಮ್ಯಾಂಗ್ಳೂರ್ ಸ್ಟೈಲ್ ಎಡ್ಡದನ ಅರೆಪ್ಪು ಮಸಾಲೆ ಎಡ್ಡ ಇದು ಕಜಿ ಪ್ಲೇಟ್ ಇನ್ನು ನಕ್ಕು ತಿನ್ನಾಗನೆ ತೋಜಿಡು ಕಡೆ ತಿನ್ನಾರಿಗೆ ತೂರತ್ತ ಕೈ ಇಂಚ ಕಡೆ ತೀರ್ಪಂದು ಖಾಲಿ ಮಿಕ್ಸರ್ ಅನ್ನು ಮಾಡ್ತೀನಿ ಮಾತ್ರ ಸರಿ ಅವು ಮುಂತಲಿಗೆ ಒಟ್ಟಿ ಅಪ್ಪ ಕೊರಿಯರ್ ಇದೆ ಓಕೆ ಅಂಡ್ ಕಜಿ ಪಾಂಡು ಎಂಡಾಂಡು ಈಗ ಮುಂಚೆ ಕಸಿ ಕೊಡ್ಲಿ ನಾನು ಕಸಿ ತಿಂತ ಇಟ್ಟುಂದು ಯಾರು ತಿಂತದೆ ಲಕ್ಲಿಕ್ ಯಾ ಮಾರ್ಪಾಯಿ ತಿನ್ಪುಜಿ ಕಸಿ ತಿನ್ನೋದಿಲ್ಲ
ಸೋಕು ನಮ್ಮ ಕೋಟ್ ಸುಕ್ಕ ಇಂಚ ಮಂಚ ಪರಿಮಳ ಬರೋದುಂಡು ನಿಕ್ಲೆ ಪರಿಮಳ ಗೊತ್ತಾವದೆ ನಿಕ್ಲೆ ಪಾರ್ಸೆಲ್ ಕಡಪವ ಅಡ್ರೆಸ್ ಕಡಪ ನಿಕ್ಲೆ ಪೂರ ಪಾರ್ಸೆಲ್ ಕಡಪವ ಮರುವ ಸಿಕ್ಕದ ಓಕೆ ಎಡ್ಡಾತನ ಯಾನೆ ಮರವೆ ತಿಂಪುಜನೈತೆ ಗಸಿ ತಿಂಪೇನಿ ಓಕೆ ಬಾಯ್ ಥ್ಯಾಂಕ್ ಯು ಪಪ್ಪಗೊಂದು ಥ್ಯಾಂಕ್ ಯು ಕಜಿ ಮಂತ್ ಪರಿಯರತ್ತ ಅವು ಪಂಡ ನಾನು ತಿನ್ಪುನೆಟ್ಟು ಬಿಸಿ ಇಲ್ಲ ತುಲೆ ತಲೆ ಅವು ಖಾಲಿ ವಿಡಿಯೋಗೆ ಮಾತ್ರ ತಿನ್ರಜ್ಜಿ ಯಾವ ಓಕೆ ಗಾಯ್ಸ್ ಅನತ ಎಡ್ಡೆಣ್ಣತ ಚೊಕ್ಕನದ ಎಡ್ಡೆಣ್ಣೆಸ್ ಎಡ್ಡೆಣ್ಣೆ ಆ್ಯಂಡ್ ಈ ವ್ಲಾಗ್ ಎಂಡ್ ಮಾಡ್ತಂದಿಲ್ಲ ಎಂಚಾಂಡೆ ಎಂಕಲ್ನ ರೆಸಿಪಿ ಅವರಿಗೆ ಮರವೆ ಓಡ್ತುಂಡ ನೆಕ್ ಪೋಲೆ ಫಿಶ್ ಮಾರ್ಕೆಟ್ ಪೋಲೆ ಕಜ್ಜಿ ಪೋಡ್ತುಂಡ ಪಪ್ಪ ಕಾಂಟ್ಯಾಕ್ಟ್ ಅನ್ಪಲೆ ಅಂಚ ಈ ವ್ಲಾಗ್ ಎಂಡ್ ಮಾಡ್ತಂದಿಲ್ಲ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ನಲ್ಲ ತಿಂಚಿನ ರೆಸಿಪಿ ಬೋಡಿತ್ತಂಡ ಪಲ್ಲೆ ಪೊಲ್ಲೇರು ವರಿಟಾರು ಮಾಡ್ತೀನಿ ಬಾಯ್